ಮಾಮಿ ಇನ್ನಿದ ಅದೇ ರೆಸಿಪಿ ಮಲ್ತಂದಲ್ಲರ್ ಇನಿ ನಮ್ಮ ಒಂಜಿ ರಾಜ್ಮದ ಗಸಿ ಮಲ್ಪುಗ ರಾಜ್ಮಲ ಒಂದು ರಾಜ್ಮ ಪಜ್ಜಿ ಒಂದೈತೆ ಆಪಿನ ಟೈಮ್ ಅಂಚೆ ಅದು ಮಸ್ತ್ ತಿಕ್ಕೊಂಡು ಪಜ್ಜಿ ಒಂದು ರಾಜ್ಮ ಅದ್ರೊಳಕ ಒಂದು ಅಜ್ಜಿ ಬಟಾಟೆ ಒಂದು ಮಲ್ಲ ಬಟಾಟೆ ಒಂಜಿಗೆ ತೊಂದ ನೆಟ್ಟು ನಮ್ಮ ಅದ್ರೊಳಕ ನೆಟ್ಟು ರೆಡ್ ನೀರುಳ್ಳಿ ಉಂಡು ನೆಟ್ಟು ರೆಡ್ ಟೊಮೆಟೊ ಉಂಡು ಕೊತ್ತಂಬರಿ ಸೊಪ್ಪು ಕಾಯಿ ಮೆಣಸು ಒಂಜಿ ಒಂದು ಈತು ಒಟ್ಟಿಗೆ ಬೇಯ್ಪೋಡು ಫಸ್ಟಾಗಿ ಬೇಯ್ಪದು ಬೊಕ್ಕಾಯ್ಕೆ ಒಂದೇನು ಪೂರ ಫ್ರೈ ಮಾಡ್ಬೋದು ನೆಟ್ಟು ನೀರುಳ್ಳಿ ಉಂಡು ಬೆಳ್ಳುಳ್ಳಿ ಬಡೆ ಸೊಪ್ಪು ಬೊಕ್ಕ ಚಕ್ಕೆ ಬೊಕ್ಕ ಲವಂಗ ಜೀರಿಗೆ ಬೊಕ್ಕ ನೆಟ್ಟು 2 ಸ್ಪೂನ್ ಕೊತ್ತಂಬರಿ ಉಂಡು ಒಂದು 2-3 ವರ್ಮ ಒಂದು ಮುಂಚೆ ಉಂಡು ಬೊಕ್ಕ ಒಂಜಿ ಈತು ತಾರಾಯಿ ಒಂದೇನು ಪೂರ ಫ್ರೈ ಮಾಡ್ಬೋದು ಫ್ರೈ ಮಾಡ್ತದ್ದು ಕಡೆದು ಐಕೆ ಬೊಕ್ಕ ಪಾಡೋಡು ಬೊಕ್ಕ ಚಪಾತಿಗೆ ಒಂದೇನು ತಿಂದ್ರೆ ಬಾರ್ಲಾಯ್ಕ್ ಹಾಕೊಂಡು ಬೊಕ್ಕ ಚಪಾತಿಲ ಮಲ್ಪುಗ ಬರ್ಸ ಹಾರ್ಪುಂಡು ಆತ ಚಪಾತಿ ದೊಡ್ಡು ಒಂದೇನು ಮಲ್ತು ತಿಂದಂಡ ಬಾರ್ಲಾಯ್ಕ್ ಹಾಕೊಂಡು ಬರ್ಸ ಬಂದಾಗ ಖುಷಿ ಆಗ್ಬಿಡತ್ತ ಸರಿ ಮಲ್ಪುಗ ಮಲ್ಪುಗನೇನು ಫಸ್ಟಾಗಿ ಮೆಣಸು ಪಾಡ್ಗ ಐಕೊಂತ ಎಣ್ಣೆ ಪಾಡ್ಗ ಫ್ರೈ ಮಾಡ್ಬಾರಿ ಬೇಸು ಪಾಡು ಗಡ್ಡೆ ಹೆಸರು ಫ್ರೈ ಮಾಡಿ ಒಂದು ಫ್ರೈ ಆಗೋಣ ಮುಂಚೆ ಫ್ರೈ ಆಗೋಣ ಮುಂದೆ ಕೂಡ ಬೇಗ ಫ್ರೈ ಆಗ ಅದಕ್ಕೆ ಫಸ್ಟಿಗೆ ಪಾಡು ಅದಕ್ಕೆ ನೀರುಳ್ಳಿ ಪಾಡು ನೀರುಳ್ಳಿಲ್ಲ ಒಂದು ಫ್ರೈ ಆಗೋದು ಮತ್ತು ಚಕ್ಕೆ ಪಾಡ್ಗ ಲವಂಗ ಚಕ್ಕೆ ಬೆಳ್ಳುಳ್ಳಿ ಕೊತ್ತಂಬರಿ ಜೀರಿಗೆ ಒಂದು ಪೂರ ಪಾಕ ಬಡಿ ಸೊಪ್ಪು ಪೂರ ಪಾಕ ಮತ್ತು ಸಾರಾಯಿ ಪಾಡ್ಗ ಅದರಲ್ಲಿ ಹದಾಕಾರ ಮಾಡ್ಕೊಡು ಚಪಾತಿ ದೊಡ್ಡ ಹಾಕೊಂಡು ತಿನ್ನಬೇಕು ಇದು ಒಂದು ಫ್ರೈ ಆ್ಯಂಡ್ ಒಂದು ತಾರಾಯಿ ಅಂತ ಕೆಂಪು ಅವಳು ಅದಾಗೈತೆ ಫ್ಲೇವರ್ ಪೂರ ಎಡ್ಡೆ ಬರ್ತದೆ ಇತ್ತೆ ಆಫ್ ಮಾಡ್ಬೋಗ ಒಂದು ಫ್ರೈ ಆ್ಯಂಡ್ ನಮ್ಮ ರಾಜನ ಬೇಯರಿಗೆ ನಮ್ಮ ಕುಕ್ಕರ್ಡೆ ದೀಕ ಪೂರ ಒತ್ತೊಡು ಬೇಯ್ತಂಡೆಲ್ಲ ಹಾಕೊಂಡು ಬಟಾಟೆ ಪಾಡ್ದ ಒಂದು ಮಲ್ಲ ಬಟಾಟೆ ಒಂಜೆ ಪಾಡಿದೆ ನೀರುಳ್ಳಿ ಕಾಯಿ ಮೆಣಸಿ ಟೊಮೆಟೊ ಇದು ಪುಡಿ ಪಾಡ್ದು ಉಪ್ಪು ಪಾಡ್ದ ಮಂಜಲ್ ಪುಡಿ ರೆಡ್ ಲೋಟೆ ನೆಟ್ಟು 2 ಲೋಟೆ ನೀರು ಪಾಡ್ದ ಬೇರು ಸೊಪ್ಪು ಪಾಡ್ದ ಬೇರು ಸೊಪ್ಪು ಅಂತ ಗೊತ್ತು ಬೇಯಾಡು ಒಂಜೇತು ಸಿಟಿ ಮೂಜಿ ಸಿಟಿ ಪಾಡ್ದ ಅದಬಿಟ್ಟ ಬೇಯ ಇತನಕ್ಕೆ ಮೂಜಿ ಸಿಟಿ ಪಾಡ್ದ ಇತೆಲ್ಲ ಆಯ್ಕೆ ಬೇಯ್ತೊಂಡು ಒಂದೇನು ನೆಕ್ ಪಾಡ್ಗ ನೆಕ್ ಪಾಡ್ಗ ಅರೆಪುಲ ಸಣ್ಣಾಡು ಅರೆಪಾಯ್ಕೆ ಪಾಡ್ಗ ಇನ್ನೊಂದು ದಪ್ಪನ ಇಟ್ಬಿಡು ಮಸ್ತ್ ಎಲ್ಪ ಅಲ್ಲಿ ಎಡ್ಡೆ ರುಚಿ ಗಸಿ ಗಸಿ ಚೂರು ಒಂತೆ ಅರ್ಧ ವಸಿ ಕೊತ್ತಂಬರಿ ಸೊಪ್ಪು ಪಾಡ್ಗೆ ಪಾಡ್ದು ಒಂತೆ ಕೊಟ್ಟು ಕೊದ್ದೆಡು ಇತ್ತೆ ಕೊದ್ದೆಣ್ಣೊಂದು ಲಾಸ್ಟ್ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಇತ್ತೆ ಒಂದು ರೆಡಿ ಆ್ಯಂಡ್ ಲಾಸ್ಟ್ ಕೊತ್ತಂಬರಿ ಸೊಪ್ಪು ಪಾಡಿಯ ನನ್ನದಲ್ಲ ನೆಕ್ಕು ಒಗ್ಗರಣೆ ಕೊಡ್ತೀನಿ ಬಿಡ್ಚಿ ಒಗ್ಗರಣೆ ಬೋರ್ಡ ಕೂರಲ್ಲಿ ಎಂಕಲಿಗೆ ಒಂದು ಎಡ್ಡೆ ಹಾಪಿಜಿ ಒಗ್ಗರಣೆ ಇಂಚಿನ ಎಡ್ಡೆ ಹಾಕೊಂಡು ಲೈಕ್ ಹಾಕೊಂಡು ಈ ಥರ ದಪ್ಪ ಅವಡು ಮುಂಚ ಗಸಿ ಗಸಿ ಇತ್ತಲೆಕ್ಕ ಬಾರ್ಲ ಹಾಕೊಂಡು ಚಪಾತಿ ದೊಡ್ಡ ತಿನ್ಕ ಚಪಾತಿ ಮಲ್ಪುಡು ನಾನು ಬಕ್ಕ ಬ್ಯಾಟಿಂಗ್ ಮಲ್ಪುಗ
ಏನಿಲ್ಲ ತಿಂದದ್ದು ಎಂಚಾತನ್ನು ಮಾಡಿ ಕೋರಿದ ఒక వెయిట్ అయిపోయి మొదలైన అంతే ఒక ఈ టైం కూడా ಒಂದು ಪಜ್ಜಿ ತಿಕ್ಕೊಂಡು ನಂಗೆ ಮಾರ್ಕೆಟ್ ಬೇತೆ ಬರ್ತದನ್ನ ನಮ್ಮ ನುಂಗದಿರ ಕಂತೆ ನೀವು ಗೊತ್ತಲಾಗ ಮಾಡ್ಬೋದು ಉಂದಲ್ಲ ಅಂಚಾಗ್ತದೆ ಪಜ್ಜಿ ಜಾತದ್ದು ಮಾಡ್ಕೊಂಡು ಆಯ್ತು ಮಸ್ತ್ ಹೆಲ್ದಿಲ್ಲ ಹೆಲ್ದಿಲ್ಲ ಮಾಮಿ ಪನ್ನಲಕನೆ ಒಂದು ಆರೋಗ್ಯಗೂ ಮಸ್ತ್ ಎಟ್ಟೆದ ಆಪಂಡು ಮಸ್ತ್ ಪ್ರೋಟೀನ್ ತಿಕ್ಕೊಂಡು ಅಂಚಿನ ಜೀರ್ಣಕ್ರಿಯೆಗಳ ಒಂದು ಮಸ್ತ್ ಎಡ್ಡೆ ಆಪುಂಡು ಬೇತೆ ಕೊಲೆಸ್ಟ್ರಾಲ್ ಡಯಾಬಿಟೀಸ್ ಇದ್ದಂಡ ಒಂದು ಮಸ್ತ್ ಎಡ್ಡೆ ಅವೇನು ಸಮತೋಲನಕ್ಕನವರೆಗೊಂದು ಹೆಲ್ಪ್ ಮಲ್ಪುಂಡು ತೂವರೆಗೆ ಏತು ಲಾಯ್ಕೊಂಡು ಅಂಚಿನ ಮಸ್ತ್ ರುಚಿಯಾದೆಲ್ಲ ಉಂಡು ನಿಗುಲ್ಲವರ ಟ್ರೈ ಮಲ್ಪಲೆ ಅಂಚಿನ ಒಂದು ಚಪಾತಿಗೂ ರೋಟಿಗೂ ಜೀರಾ ರೈಸ್ಗಳ ಎಡ್ಡೆ ಕಾಂಬಿನೇಷನ್ ಒಂದು ವಿಡಿಯೋ ನಿಮಗೆ ಇಷ್ಟ ಅಂದ್ರೆ ಒಂಚ ಲೈಕ್ ಕೊರ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ನಮ್ಮಲ್ಲಾಗ್ತೀನಿ ಮಾತಿರಕ್ಕೆ ಧನ್ಯವಾದ ಮಾಮಿ ಮರ್ಮಲನ ಸಲ್ಮಲೆ